ಹಾಯ್ ನಮಸ್ತೆ ಪುರರ್ಲಾ ಎಂಚಲರು ಇಂಥ ವಿಡಿಯೋನು ನಮ್ಮ ಲೆಕ್ಕೇಸಿರಿ ಇಜಿನ ರಕ್ತೇಶ್ವರಿ ದೈವದ ಬಗ್ಗೆ ಚೂರು ತೆರಿಯೋನ್ಗ ಐಡ್ದು ನಿಕ್ಲಿ ಈ ಚಾನಲ್ಗೆ ಫಸ್ಟ್ ಟೈಮ್ ಇಷ್ಟು ಕರ್ಪುನಿ ಆಡ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆಂಡ ವಿಡಿಯೋ ಗುಂಚಿ ಲೈಕ್ ಕೊರ್ಲೆ ಅಂಚನೆ ಚಾನಲ್ಗೆ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪೆರೆ ಮನಪೊಚ್ಚಿ. ಲೆಕ್ಕೇಸಿರಿ ದೈವ ತುಳುವೆರ್ನ ಆದಿಮೂಲ ದೈವ. ಈ ದೈವ ಓಲು ನೀರ್ದ ಒಸರು ಜಾಸ್ತಿ ಆದ ಇಪ್ಪುಂಡು ಓಲು ಪಚ್ಚೆ ಪಜಿರಾದ ಕೃಷಿ ಬೆನ್ನಿ ಜಾಸ್ತಿ ಆದ ಇಪ್ಪುಂಡು ಅಂಚಿನ ಜಾಗಡ್ ಲೆಕ್ಕೇಸಿರಿ ಪನ್ಪುನ ಶಕ್ತಿ ಅವ್ವಾದೇ ಉದ್ಭವ ಆಪುಣು ಪನ್ಪುನವು ತುಳುವೇರ್ನ ನಂಬಿಕೆ. ನನ್ನ ಲೆಕ್ಕೇಸಿರಿ ಪನ್ಪುನವು ಪಂಜುರ್ಲಿ ನಾಗ ಮೈಸಂದಾಯ ಪಿಲ್ಚಾಂಡಿ ಜೂಮಾದಿ ದೈವದ ಲೆಕ್ಕ ಆದಿಮೂಲ ದೈವ. ಮೂಲತಃ ರಕ್ತೇಶ್ವರಿ ಪನ್ಪುನವು ಗಂಡು ರೂಪದ ದೈವ, ಭೂಮಿ ತೂಕದ ದೈವ. ಗರಿಕೆ ಪಜಿರು ಪುಟ್ಟಿನಗನೆ ಪುಟ್ಟಿನ ಶಕ್ತಿ ಲೆಕ್ಕೇಸಿರಿ ಪಂದು ಪನ್ಪೇರು. ನನ್ನ ಲೆಕ್ಕೇಸಿರಿನ ಸಿರಿಬೊಳ್ಳಿಂದಲ ಪನ್ಪೇರು. ಅಂಚಾಡ ಒಂಜಿ ಅರ್ಥಡ್ ಪೊಣ್ಣು ರೂಪ ಅಂದಲ ಪನೊಲಿ. ಆನ ತರೆ ಪೊಣ್ಣನೆರಿ ಇಪ್ಪುನ ದೈವ ಅಂದಲ ಪನೊಲಿ. ಮಮತ್ರಿಡು ಪೊನ್ನು ಶೌರ್ಯಡು ಆನು ಪನ್ಪುನಿಕ್ ಈ ರೂಪನು ಕೊರ್ದುಪ್ಪುನ ಸಾಧ್ಯತೆ ಉಂಡು. ನನ್ನ ಪ್ರೀತಿ ವಾತ್ಸಲ್ಯಡು ಪೊಣ್ಣು ಉಗ್ರಡು ಆನ ರೂಪ ಅಂದಲ ಪನ್ಪೇರು. ಅಂಚನೆ ಸಮರದೇವತೆ ರೂಪದ ದೈವಡು ಲೆಕ್ಕೇಸಿರಲ ಒಂಜಿ. ಲೆಕ್ಕೇಸಿರಿಗೆ ಸರಿಯಾಯಿನ ಮೂಲಕತೆ ತಿಕ್ಕುಜಿ.